ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತೆರ್ಲ ಇನ್ನು ಒಂಜಿ ಎಂಕುಲು ಮಾಲ್ಡೀವ್ಸ್ ಟೂರ್ ಮಲ್ತಿನತ್ತ ವೀಡಿಯೋ ಪಾಡೊಂದುಲ್ಲೆ ವೀಡಿಯೋನು ಕಡೆ ಮುಟ್ಟ ತೂಲೆ ಎಂಕುಲು ಎಂಚಿನ ಪುರ ಎಂಜಾಯ್ ಮಲ್ತ ಅಲ್ಪ ಬಂದು ವೀಡಿಯೋಡುಂಡು ಬೊಕ್ಕ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜೇರ ಅಕುಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಎಂಕ್ಲಿಗೆ ಅಬುದಾಬಿರ್ದು ಫ್ಲೈಟ್ ಇತ್ತು ಅಬುದಾಬಿರ್ದು ಮಾಲ್ಡೀವ್ಸ್ಗೆ ಮಧ್ಯಾಹ್ನ 1:30 ಫ್ಲೈಟ್ ಅಲ್ತಿರ್ದು ಎಂಕ್ಲು ಮಾಲ್ಡೀವ್ಸ್ ಪೋಯರೆ 4:30 5 ಗಂಟೆನ ಅಂತ ಆಗೋದನು. ಸೊ ಅಡೆ ತನಗ ಬಯ್ಯ ಆತನು ಬಯ್ಯ ಬಂಡ ಕತ್ತಲ ಆತನು. ಸೊ ನಿಕ್ಲಿಗೆ ಫ್ಲೈಟ್ ಹಿಡಿದು ಒಲಿ ಚೂರು ಸನ್ಸೆಟ್ದ ವ್ಯೂಲ ಬೈದು ನೈಟ್ ಎಂಕುಲು ಏರ್ಪೋರ್ಟ್ಗೆ ರೀಚ್ ಆದ ಪಿದೈ ಬನ್ನಾಗ ಕಂಡಬಟ್ಟೆ ಬರ್ಸ ಅಂಚನಿಕ್ಲಿಗೆ ಬರ್ಸದ ಸೀನ್ ತೋಲಿ ಏರ್ಪೋರ್ಟ್ದ ಪಿದಾಯಿಡೆ ಸಮುದ್ರ ಉಂಡು ಸಮುದ್ರ ಕೈತಲೆ ಬೋಟ್ ಪೂರ ಉಂಡು ಅಂಡ್ ಎಂಕ್ಲೆಗ್ ಹೋಟೆಲ್ ಟ್ರಾನ್ಸ್ಪೋರ್ಟೇಷನ್ ಗಾಡಿ ಹಿಡಿತಿನ ಅಂಚ ಎಂಕುಲು ಬೋಟ್ ಪೋಯಿನತ್ತ ಗಾಡಿಡೆ ಪೋಯಿನಿ. ನೆಕ್ಸ್ಟ್ ಡೇ ಎಂಕ್ಲು ಒಂಜಿ ರೆಸಾರ್ಟ್ದ ಡೇ ಟೂರ್ ಬುಕ್ ಮಲ್ತಿತ್ತ ಐತ ಪುದರ್ ಸಿನಾಮನ್ ಡೊನವಿಲ್ಲೆ ಪಂಡದು. ಸೊ ಕಾಂಡೇರ್ದು ಬಯ್ಯ ಮುಟ್ಟ ಪೂರ ಆ್ಯಕ್ಟಿವಿಟಿದೊಟ್ಟಿಗೆ ಲಂಚ್ ಪೂರ ಇನ್ಕ್ಲೂಡೆಡ್ ಇತ್ತು ನಾವು ಟೂರು ಅಂಚೆ ಎಂಕುಲಿತ ಕಾಂಡೆ ಬತ್ತದು ಬೋಟುಗು ವೇಟ್ ಮಂತೊಂದುಲ್ಲ ಸ್ಪೀಡ್ ಬೋಟುಡು ಪೋಯರ ಅವು ಸ್ಪೀಡ್ ಬೋಟುಡು 30 to 45 ಮಿನಿಟ್ಸ್ ತಾಗುಂಡು ಅಲ್ಪ.
ಟೂರು ಎಂಜಾಯ್ ಮಲ್ತದು ಎಂಕುಲು ಬೈಯಾಗ ಪಿರ ಸ್ಪೀಡ್ ಬೋಟುಡೆ ಹೋಟೆಲ್ಗೆ ಪೋಯಿನಿ. ಫುಲ್ಲು ಟಯರ್ಡ್ ಆದಿತ್ತುಂಡು. ಎಡ್ಡೆ ಎಂಜಾಯ್ಮೆಂಟ್ ತಿಕ್ಕುಂಡು ಎಂಕ್ಲೆಗ್. ಪಂಡ ಇಡೀ ರೆಸಾರ್ಟ್ನು ಎಂಕ್ಲು ವಾಕ್ ಮಂತದ ತಿರುಗಿಯ ಬೊಕ್ಕ ಎಡ್ಡೆ ಲಂಚ್ ಸ್ವಿಮ್ಮಿಂಗ್ ಪೂರ ಮಲ್ತ. ಸೊ ಫುಲ್ಲು ಎಂಜಾಯ್ಮೆಂಟ್ ಮಲ್ತದು ಎಂಕುಲು ಬೈಯಾಗ ಪಿದಾಡ್ನಿ. ಎರಡನೇ ದಿನ ಎಂಕುಲು ಸ್ಯಾಂಡ್ ಬ್ಯಾಂಕ್ ಟೂರು ಬುಕ್ ಮಲ್ತಿತ್ತ. ಐಟ್ ಸ್ನೋರ್ಕ್ಲಿಂಗ್ ಬೊಕ್ಕ ಲೋಕಲ್ ಐಲ್ಯಾಂಡ್ ವಿಸಿಟ್ ಬೊಕ್ಕ ಡೋಲ್ಫಿನ್ ತೂಯರ್ ಎತ್ತಂಡು ಒಟ್ಟಿಗೆ ಜೆಟ್ ಸ್ಕೀಲ ಮಲ್ಪೇರ್ ಎತ್ತನ ಎಂಕ್ಲೆಗ್. ಸ್ನೋರ್ಕ್ಲಿಂಗ್ ಪೂರ ಆಯ್ ಬೊಕ್ಕ ಮಧ್ಯಾಹ್ನ ಆದಿತ್ತನು ಅಂಚೆ ಎಂಕ್ಲೆಗ್ ಈ ಹಿಮಪುಷಿ ಪನ್ಪಿನ ಒಂಜಿ ಲೋಕಲ್ ಐಲ್ಯಾಂಡ್ ಪಂಡ ಅಲ್ಪ ಲೋಕಲ್ಸ್ ಪೂರ ಜಾಸ್ತಿ ಇಪ್ಪುನು. ಸೊ ಲೋಕಲ್ ಐಲ್ಯಾಂಡ್ಗ್ ಲೆತ್ತೊಂದು ಪೋಯಿರು ಎಂಕ್ಲೆನ್ ಬೊಕ್ಕ ಅಲ್ಪ ಎಂಕ್ಲೆಗ್ ಲಂಚಿದ ಪೂರ ವ್ಯವಸ್ಥೆ ಇತ್ತುಂಡು. ಈವ್ನಿಂಗ್ ಪಿರ ಎಂಕ್ಲೆಗ್ ಸ್ಪೀಡ್ ಬೋಟ್ಗೆ ಬತ್ತದು ಪಿರ ಹೋಟೆಲ್ಗೆ ಪೋಪಿನಿ. ಹೋಟೆಲ್ಗೆ ಪೋನಾಗನೇ ಸಾದಿಡ್ ಎಂಕ್ಲೆಗ್ ಡೋಲ್ಫಿನ್ ತೊಚ್ಪಾವೆರಕುಲು ನಿಕ್ಲೆ ತೂವೊಲಿ ಡೋಲ್ಫಿನ್ ಜಂಪ್ ಮಂತನ ಅಲ್ಪನೆ ಒಂಜಿ.
ಮೂಜಿನ ದಿನ ಎಂಕ್ಲೆಗ್ ಲೋಕಲ್ ಏರಿಯಾ ಪೂರ ಟೂರ್ ಮನ್ಪೆರೆತ್ತಂಡೆ. ಅಂಚ ಎಂಕುಲು ಅಲ್ಪದ ಪೂರ ವಾಕಿಂಗ್ ಏರಿಯಾ ಬೊಕ್ಕ ನಮ್ಮ ಬಸ್ಸೆಟ್ ಪೋಪಿನ ಪೂರ ಬೊಕ ಪಾರ್ಕ್ ಇತ್ತಂಡು ಮಾರ್ಕೆಟ್ ಪೂರ ನಂಗೆ ಓಡೆ ಪೋಪುನಲ್ಲ ಅಡೆ ಪೋಲಿ ಐಟ್ ಆನಿದಾಲ ಎಂಕ್ಲೆಗ್ ಬುಕ್ಕಿಂಗ್ ಇಜ್ಜಾಂಡು ಸ್ಕೆಡ್ಯೂಲ್ ಇಜ್ಜಾಂಡು. ಅಂಚ ಎಂಕುಲು ಪೂರ ತಿರ್ಗ್ಯ ಬೊಕ್ಕ ಲೋಕಲ್ ಫುಡ್ಲ ಎಂಜಾಯ್ ಮಲ್ತ ಅಲ್ಪದ ಫುಡ್ ಎಂಜಾಯ್ ಮಲ್ತ.
4th ಡೇ ಎಂಕ್ಲ ಸ್ಕೂಬಾ ಡೈವಿಂಗ್ ಭಾರಿ ಪೋಡಿಗೆ ಆದಿತ್ತುಂಡು ಏನಾರ್ದು ಆವ ಇಜ್ಜ ಪಂದ್ ಆಂಡಲ ಧೈರ್ಯ ಮಲ್ತದು ರೆಡಿ ಆದಿತ್ತೆ ಅಬ್ಬುಲ ಎಂಕ್ ಧೈರ್ಯ ಕೊರಿಯೆ. ಸೊ ನಮ್ಮ ಮಲ್ಪೊಲಿ ಪಂಡದು ಜೀವನಡು ಫಸ್ಟ್ ಟೈಮ್ ಅಂಚ ನೀರಿಗೆ ಲಾಗಿನಿ ಅವಲ ಸಿಲಿಂಡರ್ ಪೂರ ಕಟ್ಟದು ಹೊರದಂಬು ಮಿತ್ತಿರ್ತಾಂಡು ಬೊಕ್ಕ ಮಾತ್ರ ಯಾಕುಲು ಒಂಚೂರು ರಿಲ್ಯಾಕ್ಸ್ ಮನ್ಪಾಯರು ಎಂಕ್ ರಿಲ್ಯಾಕ್ಸ್ ಮಂತಿ ಬೊಕ್ಕ ಒಂಚೂರು ಸರಿಯಾಂಡು ಬೊಕ್ಕ ಸ್ಟಾರ್ಟ್ ಮಂತೇರು ಎಂಕ್ಲೇನು ತಿರ್ತಿಲ್ಲ ತೊಂಪೋಯರೆ. ಸೊ ಎಂಕ್ಲೇನು ಒಂಜಿ 16 ಮೀಟರ್ ಮುಟ್ಟ ತಿರ್ತಿಲ್ಲ ತೊಂಪೋತೇರು ಎಂಕ್ಲೆ ತೊಜ್ಪಾಯರು ಅಲ್ಪ ಅವು 7 ಮೀಟರ್ ತಿರ್ತು ಬತ್ತಂದು ಅವು ಲೈಸೆನ್ಸ್ ಇಜ್ಜಂದೆ ಸ್ಕೂಬಾ ಡೈವಿಂಗ್ ಎಲ್ಲ ಮನ್ಪುವೆರತ್ತೆ ಎಂಕ್ಲಕ ಫಸ್ಟ್ ಟೈಮ್ ಪೋದು ಅಕ್ಲೆಗ್ 16 ಮೀಟರ್ ಮುಟ್ಟ ಮಾತ್ರ ಎಲ್ಲ ತೊಂಪೋಪಿನಿ. ಬೊಕ್ಕ ಪಾಡಿ ಲೈಸೆನ್ಸ್ ಒಂದು ತಿಕ್ಕುಂಡು ಅವು ಸ್ಕೂಬಾ ಡೈವಿಂಗ್ದನೆ ಲೈಸೆನ್ಸ್ ಅವು ಇತ್ತುಂದಂಡ ಏತು ತಿರ್ತಿಲ ಪೋಲಿ ಬೊಕ್ಕ ತಿರ್ತು ಪೋದು ತೂನಗ ಸಮುದ್ರದ ಉಲೈಡ್ ಎಂಚಿನ ಪೂರ ಉಂಡು ಬಂದು ತೂದೇ ಎಂಕ್ಲೆಗ್ ಶಾಕ್ ಆಂಡು ಏರ್ಲ ಮಾಲ್ಡೀವ್ಸ್ದ ಟ್ರಿಪ್ ಮಲ್ಪುನ ಪ್ಲ್ಯಾನ್ ಇತ್ತಂದಂಡ ಸ್ಕೂಬಾ ಡೈವಿಂಗ್ ಒಂಜಿ ಏರ್ಲ ಮಿಸ್ ಮನ್ಪೊಚ್ಚಿ ಅವೇನೊಂಜಿ ಮಲ್ತದೇ ಬಲೆ ದಾಯೆಂಡ ಮಾಲ್ಡೀವ್ಸ್ದ ಸ್ಕೂಬಾ ಡೈವಿಂಗ್ ದಲಕ ಬೇತೆವಲ್ಲ ಆಪುನ ಗೊತ್ತುಜ್ಜಿ ನನ ಒಡನ ಪೋಂಡ ತೂವೋಡು ಈ ಸ್ಕೂಬಾ ಡೈವಿಂಗ್ದ ಮರಪಂದಿನಂಚಿನ ಒಂಜಿ ನೆನೆಪುಲೆನು ಪತ್ತೊಂದು ಎಂಕುಲ ಮಾಲ್ಡೀವ್ಸ್ದ ಟೂರ್ನು ಎಂಡ್ ಮಲ್ತ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ್ ಬಂದು ಎನ್ನುವೆ ಇಷ್ಟ ಆಂಡಂದಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಒಂಜಿ ನಿಕುಲ ಫ್ರೆಂಡ್ಸ್ ನಕ್ಲೆಗ ಏರೆಗ್ಲ ನಿಕುಲ ಲಿಸ್ಟೆಡ್ ಇತ್ತಿನ ಅಕ್ಲೆಗ್ ಒಂಜಿ ಶೇರ್ ಮನ್ಪ್ಲೆ ದಾಯಪಂಡ ಎಂಕ್ಲೆಗ್ ನಿಕುಲ್ನ ಸಪೋರ್ಟ್ ಮಸ್ತ್ ಅಗತ್ಯ ಉಂಡು. ನನಂಜಿ ವಿಡಿಯೋ ನಿಕ್ಲೆಗ್ ತಿಕ್ಕುವೆ. ಬಾಯ್ ಬಾಯ್.